ತುಳುವೆರೆಗ್ಲ ನಮಸ್ಕಾರ. ಇನಿ ಒಂಜಿ ಬಾರಿದ ಬಾರಿ ಒಂಜಿ ಖುಷಿತ ದಿನ. ದೇಪನ್ನಗ ಇನಿ ಗಲ್ಫ್ ಕಂಟ್ರಿದ ಒಮಾನ್ ದೇಶದ ಸುಹಾರ್ ಪ್ಲೇಸ್ ನಮ್ಮ ತುಳು movie Raj sounds and lights, Raj sounds and lights ಇನಿ ರಿಲೀಸ್ ಆತನ. ಪ್ರೀಮಿಯರ್ ಶೋ ಶೋ ಎಂಚೊಂಡು ಪಂಡ ಫುಲ್ ಅತ್ತು, ಹೌಸ್ ಫುಲ್ ಆತಂಡು. ನಮ್ಮ ಮಾತ ತುಳುವೆರ್ಲೆತ್ತ ಬಿದೆ ಬರಂದು ಎನ್ನ ಬಾಯಿಡತ್ತು ಅಗಲಿನ ಕೇಳುಗ. ಒಂದು ಫಿಲ್ಮ್ ಎಂಚೊಂಡು, ನಮ್ಮ ತುಳು ಪಿಕ್ಚರ್ ಎಂಚೊಂಡು ಒಂದು ದಯಮಾಡಿ ಬರಂದಿಲ್ಲ. ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ ತೂದು ಬಿದೆ ಬರಂದಿಲ್ಲ ನಮ್ಮ ವ್ಯೂವರ್ಸ್. ಅಗಲಿನ ಕೇಳುಗ, ಬನ್ನಿ. ನಮಸ್ಕಾರ, ನಮಸ್ಕಾರ. ಪಿಕ್ಚರ್ ಪಿಕ್ಚರ್ ಸೂಪರ್. Picture comedy. Movie ಎಂಚ? ಮೂವಿ ಎಂಚ? ಒಂದು ಮಿನಿಟ್. ಕಾಮಿಡಿ ಎಂಚ? Comedy very good. Comedy hit movie. Super. Okay, ಬಲ್ಲೆ. ಎಂಚ ಸ್ಟೋರಿ ಎಂಚ? ಸೂಪರ್. Story super. Title picture. Title ತಕ್ಕ ಪಿಕ್ಚರ್ ಬಂದು. ಸೂಪರ್. ಸೌಂಡ್ಸ್ ಎಂಚ ಪಿಕ್ಚರ್? ಮುಂದೆ ನಮ್ಮ ಸ್ಟೋರಿ ಎಂಚ? ಕಾಮಿಡಿ ಎಂಚ? ಸ್ಕ್ರಿಪ್ಟ್ ಎಂಚ? ಓಕೆ. 100 ಡೇಸ್ ಸ್ಟೋರಿ ಎಂಚ? 100 days, 100 days, 100 days. ಒಂದು ಯಾರು ವ್ಯೂವರ್ಸ್? ನಮ್ಮ ಒಮಾನ್ ದೇಶದ ಸುವರ್ಣ ರಿಲೀಸ್ అయిన ಗಲ್ಫ್ ಕಂಟ್ರಿ ರಿಲೀಸ್ ಆಗಿದೆ. ವ್ಯೂವರ್ಸ್ ಬಂದಿಲ್ಲ. ಎಂಚ ಪಿಕ್ಚರ್? ಎಂಚ? ಸೂಪರ್. ಎಂಚ ಪಿಕ್ಚರ್? ಎಂಚ? ಸೂಪರ್. ಜೋಕ್ಲ ಜೋಕ್ಲ. ಎಂಚ ಪಿಕ್ಚರ್? ಎಂಚ? ಬಾಲ ಬಂದು ಪಿಕ್ಚರ್ ಇದ್ದು. ಪಿಕ್ಚರ್ ಎಂಚ? 100 days, 100 days. Comedy, comedy super, best. Area ಕೊಟ್ಟ ಬತ್ತು పోతున్నాయే. ఓ గలిగడు కార్తీ అన్నదన్న లైట్ పూర పోండు సన్ని మీద పోయారు వచ్చి. ಹೌದು ಹೌದು, ಕ್ಯಾಮರಾ ಹೌದು. Picture 100 days, comedy, story okay. Film ಎಂಚ? Super. Okay, film ಎಂಚ? ಹೌದು, 100 days. Okay okay, thank you, thank you. Film film ಎಂಚ? Comedy, story, dialogue super. 100 days, 100 days. Okay okay. Super movie. Picture super. Okay okay. ಒರಿಲ ಬಂದು ಪಿಕ್ಚರ್ ಲಾಕಿತ್ತಿಂದು ಬೈದಿನ ವ್ಯೂವರ್ಸ್ ಪೂರ. ಸೂಪರ್ ಕಾಮಿಡಿ. ಎಂಚ picture? Super. Comedy, story, dialogue, acting first class. ಬಂದ ಪೂರ ವ್ಯೂವರ್ಸ್ ಪಿಕ್ಚರ್ ಎಂಚ? ಸೂಪರ್. ಕಾಮಿಡಿ, ಸ್ಟೋರಿ ಪೂರ ಸೂಪರ್. 100 ಡೇಸ್ picture full ಆಯ್ತು, ಹೌಸ್ ಫುಲ್ ಆಯ್ತು. ಮುಗಿದು ಬಂದಿಲ್ಲ ಬಲ್ಲೆ. 100 ಡೇಸ್ ಆರಾಮ್ಸೆ. 100 ಡೇಸ್. ಆರಾಮ್ಸೆ. Wow, thank you, thank you. ಬಲ್ಲೆ ಬಲ್ಲೆ ಬಲ್ಲೆ. ಪಿಕ್ಚರ್ ಬಲ್ಲೆ. Film film comedy, family ತೂಪಿನ ಪಿಕ್ಚರ್. ಒಳ್ಳೆ ಜೋಕುಲು, ಫ್ಯಾಮಿಲಿ, ಹಿರಿಯರ ಮಗಳು ಮಾತ ಪೋದು ತೂಪಿನ ಅಂಚಿನ ಪಿಕ್ಚರ್ ಬಂದಿಲ್ಲ. ಕಾಮಿಡಿ, ಒಂದು ಫ್ಯಾಮಿಲಿ ತೂಪಿನ ಪಿಕ್ಚರ್, ಫ್ಯಾಮಿಲಿ ತೂಪಿನ ಪಿಕ್ಚರ್ ಮಾತಿರಲ್ಲ. ನಮ್ಮ ಒಂದು ಪಿಕ್ಚರ್ ಡೈರೆಕ್ಟರ್ ಬಂದಿದ್ದಾರೆ, ಚಿಕ್ಕಪ್ಪ ಚಿಕ್ಕಮ್ಮ. ಡೈರೆಕ್ಷನ್ ಕಾಮಿಡಿ. ಬಲ್ಲೆ ಬಲ್ಲೆ, ಲೇಡೀಸ್ ಬರುತ್ತೆ. ಬಲ್ಲೆ ಬಲ್ಲೆ. ಎಂಚ ಪಿಕ್ಚರ್? ಎಂಚ ಫಿಲ್ಮ್? Comedy, story ಎಂಚ? 100 ಡೇಸ್ ಗ್ಯಾರಂಟಿ. ಎನ್ನ ಪ್ರಕಾರ ಒಂದು ಒಳ್ಳೆ ಇದೆ, ಒಳ್ಳೆ. ಎಂಚ picture? Comedy, story, dialogue, 100 days. ಎಂಚ ಪಿಕ್ಚರ್? ಮೂಲ ಬಂದು ಎಲ್ಲ ಕ್ಯಾಮರಾ. ಸೂಪರ್, 100. ದೊಂಡೆಗೆ ನೀರು ಮೈತು ಪಂಡೆ ಮೂಜಿ ಕಾಸ್ತ ಪೋರ್ಚಿ ಪೋರ್ಚಿಂದು ತುರ್ಕಲ ಕೊಂದು ಪೋಯ ಅಭಿಮನ್ಯು ಚಕ್ರವ್ಯೂಹದ ಕೋಟದುಲ ಬೊಗ್ಗಿಲಕ. ಐಡಿ ಸ್ಕ್ರಿಪ್ಟ್ ಬಾಯ್ಪಾಠ ಮಲ್ತ್ ಬೈತೆ. ಒನ್ ಇಯರ್ ಉಂಟುಂಡ ಫುಲ್ ಆಡಿಯನ್ಸ್. 100 ಡೇಸ್ ಉಂಟುಂಡ ಪಿಕ್ಚರ್. ಹೊರ ಬಂದೆ ಮೂರು ತಪ್ಪುರ 100 ಡೇಸ್. ಪಿಕ್ಚರ್ ಎಂಚ ಉಂಟು? ಕಾಮಿಡಿ, ಎಂಟರ್ಟೈನ್ಮೆಂಟ್ ಪೂರ. ಅಲ್ಲಿ ಊರಿಗೆ ಸಮೇತ ಪಿಕ್ಚರ್. ಡೈರೆಕ್ಟ್. ಊರ್ದ ಪೂರ ಫ್ಯಾಮಿಲಿ ತೂಪಿನ ಮೂವಿ ಅದು. ಬಲೆ ನಮ್ಮ ಬಲೆ ಬಲೆ. ನಿಲ್ತಲೆ. ಇಡೀ ಫ್ಯಾಮಿಲಿ, ಇಡೀ ಫ್ಯಾಮಿಲಿ. ಎಂತ ಫ್ಯಾಮಿಲಿ ತೂವಲಿ picture. Comedy, story, comedy ಎಂತ? ಬಲೆ ಬಲೆ. Comedy picture super. Story story, comedy, entertainment, enjoyment. ಅಲ್ಲಿ ಜವಣ್ಯರು ಪೂರ ಬರಂದಿಲ್ಲೇರು. ಫುಲ್ ಎಂಜಾಯ್ ಮಾಡ್ತಾರೆ. ಪೈಸಾ ವಸೂಲ್ ಆಗಲ್ಲ. ಎಂಚ ಪಿಕ್ಚರ್? ಸೂಪರ್. ಓಕೆ, ಮಾತಾಡ ಬಂದಿಲ್ಲ. ಒಂದು ನಮ್ಮ ಊರ್ದ ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್. Picture 100 days. Yes yes, 100 days. ನನ್ನ ನಿಗುಲ್ಲ ಮಾತೆರ್ಲ ಪೋದು, ಇನಿಯೇ ಪೋದು ಪಿಕ್ಚರ್ ಕೋಡ್ ಬಂದ ಕುಕ್ಕಿರೋದಿಲ್ಲ. ಮಾತೆರೆಗಳ ನಮಸ್ಕಾರ.